ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಎಂಚೋಳ ಮಾತೆಲ್ಲ ತುಲ ಇನ್ನೊಂದು ಗಂಟೆ 11 ಗಂಟೆ ರಾತ್ರಿ ಆತಂಡು ಪಂಡ ಯಾನಿತ್ತ ಒಂಜಿ ಸೈಟಡ್ ವರ್ಕ್ ಮಲ್ತೊಂದುಳ್ಳೆ ಪಂಡ ವರ್ಕ ಒಂದುಂಡು. ಸೊ ಮುಲ್ಪ ಎಂಚಂದು ಪಂಡ ನಮ್ಮನ ಕೆಲಸ ಅಂದು ಪಂಡ ನಮಕ್ ಶ್ರದ್ಧೆ ಬತ್ತನ ಭಕ್ತಿ ನಮ್ಮ ಓಯೆ ಒಂಜಿ ಕೆಲಸ ಮಲ್ತೊಂಡುಂಡತ ಐಟ್ ಖಂಡಿತವಾದ್ಲ ಸಕ್ಸಸ್ಫುಲ್ ತೋಜುಂಡು. ಅಂದು ದಾಯ ಪಣಿರ ಬತ್ತೆ ಅಂದು ಪಂಡ ಯಾನ್ ತುಲೆ ಯೂಟ್ಯೂಬ್ಡು 5 ವರ್ಷ ಅಂಡ್ ಸತತವೈನ ವೀಡಿಯೋ ಮಲ್ತು ಒಂದು ಪಾಡೊಂದುಲ್ಲೆ ಪಂಡ ಕಂಟೆಂಟ್ ಕೆಲವೊಂಜಿ ಕಂಟೆಂಟ್ ಮಲ್ತದು ಪಾಡೊಂದುಲ್ಲೆ ಐಟ್ ಎಂಕ್ ಎಂಚಿನ ಬೆನಿಫಿಟ್ ದಾಯ್ತಂದು ಪಂಡ ತುಲೆ ಒಂಜಿ ಎಂಚಂದು ಪಂಡ ನಮಕ್ ನಮ್ಮನ ಮನಸ್ಸುಡುತ್ತಿನ ಕೆಲವು ಟೆನ್ಷನ್ಗಳು ಆತನ ಒವೇ ಒಂಜಿ ರೀತಿದ ಟೆನ್ಷನ್ಗಳು ಫ್ರೀ ಆಪ ಪಂಡ ನಮಕ್ ಅಂಚಿನೊಂಜಿ ಯೋಚನೆ ಬರ್ಪುಜಿ ಬುಕ್ಕೊಂಜಿ ಇಂಚಂದು ಪಂಡ ನಿಕ್ಲು ಪ್ರತಿ ಒಂಜಿ ತಿಕ್ಕುಲ್ಲ ಪೋದು ವೀಡಿಯೋ ಪಾಡ್ಪರತ್ತ ಮೊಬೈಲ್ಡ್ ಮಂತ್ ಅಪ್ಲೋಡ್ ಮನ್ಪರತ್ತ ಅವು ಒಂಜಿ ವೇಳೆ ನಿಕ್ಲ ಚಾನಲ್ ಮಿನಿ ಮೊನಿಟೇಷನ್ ಆದ ಉತ್ತುಂಡ ನಿಕ್ಲೆ 100% ನಿಕ್ಲೆ ಒಂಜಿ ಚೂರು ಕಾಸು ಬರ್ಪುಂಡು ಪಂಡ ಇತ್ತೆ ಒಂಜಿ ವೇಳೆ ನಿಕ್ಲು ಓಲಂಡ ಟ್ರಾವೆಲ್ ಮಲ್ತೊಂದುಲ್ಲಾರು ಐನಂದು ಮಿಕ್ಲು ಬ್ಲಾಗ್ ಮಲ್ತದ ಪಾಡಿ ಅಂಡ ಆ ಟ್ರಾವೆಲ್ದ ಪೋಯಿನ ಕಾಸು ಉಂಡತ ಕೆಲವು ಸರ್ತಿ ಬರ್ಪುಂಡು. ಬುಕ್ಕಂಜಿ ಕೆಲವು ಸರ್ತಿ ನಿಕ್ಲತಲೆ ಒಂಜಿ ಹೋಟೆಲ್ ಪೋಪರ್ ಅಲ್ಪದಾಯ್ತಲ್ಲ ಡಿನ್ನರ್ ಆತನ ಲಂಚ್ ಅದಾಯ್ತಲ್ಲ ಒಂಜಿ ಮಲ್ಪರ್. ಸೊ ಐನ್ಲ ನಿಕ್ಲು ಬ್ಲಾಗ್ ಮಲ್ತು ಪಾಡ್ಯರ್ನು ಉಂಡತ ನಿಕ್ಲು ಪೋಯಿನ ಅಸಲು ಐಟ್ ಬರ್ಪುಂಡು ಪಂಡ ಕಾಸು ಬರ್ಪುಂಡು ನಿಕ್ಲೆ ಯೂಟ್ಯೂಬ್ದ ಮುಖಾಂತರ ವೀಡಿಯೋ ಪಾಡ್ದು ಐನ ಎಡ್ಡೆ ರೀತಿಡ್ ಪಂಡ ಐಕ್ ಟೈಟಲ್ ಆತನ ತಮ್ನೈಲ್ ಪೂರ ಎಡ್ಡೆ ರೀತಿಡ್ ಕೊರಿಯರ್ನು ಉಂಡತ ನಿಕ್ಲ ವೀಡಿಯೋ ಹೈಯೆಸ್ಟ್ ವ್ಯೂಸ್ ಬತ್ತು ನೋಡತ್ತ ನಿಕ್ಲೆಗ್ 100% ಆಯ್ತು ಪೇಮೆಂಟ್ ಬರ್ಪುಂಡು. ಅವೇ ಒವೇ ಒಂಜಿ ಕೆಲಸ ಉಂಡತ ನಮ್ಮ ಶ್ರದ್ಧೆ ಆತನ ಭಕ್ತಿ ಆತನ ನಿಷ್ಠೆಡ್ ನಮ್ಮ ಮಲ್ತನುಂಡತ ನಮ್ಗೆ ಖಂಡಿತವಾದ ಸಕ್ಸಸ್ಫುಲ್ ತಿಕ್ಕೊಂಡು ಪಂಡ ಬುಕ್ಕೋರಿ ದಾಯ್ತ ಪನ್ಪೆ ಆತನ ಆಯ ಅಂಚ ಪನ್ಪೆನ ಅಂಬಿ ಅಂಚ ಪನ್ಪೆನ ನಮ್ಮ ಯೋಚನೆ ಮಂತಂದು ಕುಂಡ ನಮ್ಮನ ಸಕ್ಸಸ್ ಉಂಡತ ಅವು ಖಂಡಿತವಾದ್ಲ ತಿಕ್ಕಿರೋ ಚಾನ್ಸ್ ಇಜ್ಜಿ. ಸೊ ಐಕ್ಯಂಚನ ನಿರಂತರವೈನ ಪ್ರಯತ್ನ ಬೋಡು ಪಂಡ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ಪಿರವಲ್ಲಿ ಇಂಕ ಅವ್ವ ಆವಡು ಇಂಕ ಇಂದು ಬೋಡು ಇಂಕ ಇತ್ತೆನೆ ಆವಡು ಇಂಕ ಎಲ್ಲೇನೆ ಆವಡು ಆ ಒಂಜಿ ರೀತಿಡ್ ನಿಕ್ಲು ಇಜ್ಜಿನ ಅಂಚ ನಮ್ಮ ಯೋಚನೆ ಮಲ್ಪಂದೆ ನಮ್ಮ ಬೇಲೆ ಮಂತು ಉಂಡತ ನಮಗೂ ತಿಕ್ಕಿನ ರಿಸಲ್ಟ್ ಉಂಡತ ಸಿಕ್ಕಾಪಟ್ಟೆ ಪಂಡ ಅವು ಒಂಜಿ ಆ ರಿಸಲ್ಟ್ ತಿಕ್ಕನಾಗ ಉಂಡತ ಸಿಕ್ಕಾಪಟ್ಟೆ ಖುಷಿ ಕೊರ್ಪುಂಡು ನಮಗೂ. ಸೊ ನಮ್ಮ ಏಪಳ ಎಂಚಾಯ್ ಮಲ್ಪುಂಡು ಪಂಡ ನಿಷ್ಠೆಡ್ ಆತನ ಭಕ್ತಿಡ್ ಒಂಜಿ ಲವ್ ಮಲ್ತದು ನಮ್ಮ ಒವೇ ಒಂಜಿ ಕೆಲಸನು ಮಲ್ತನುಂಡತ ನಮಕ್ ಕೈಟ್ ಸಿಕ್ಕಾಪಟ್ಟೆ ಸಕ್ಸಸ್ಫುಲ್ ತಿಕ್ಕೊಂಡು. ಓಕೆನಾ, ಬೈ ಬೈ.